ನಮಸ್ತೆ ವೀಕ್ಷಕರೇ, ಗುಡ್ ಮಾರ್ನಿಂಗ್ ಫ್ರಮ್ USA. ಯಾಪತ್ತಂದಲೇ ನಿಗಲ ಮುಖ್ಯದ ಕಾವ್ಯ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಚಲೋ ಮಾತೆಲ್ಲ. ಸೊ ವೀಕ್ಷಕರೇ, ಇಂಕ ಮಸ್ತ್ ಕಮೆಂಟ್ಸ್ ಬರೋದಿತ್ತು ನೀವು US ಕಾರ್ಡ್ ಬಗ್ಗೆ ವಿಡಿಯೋ ಮನ್ಪಲೆ ಅಥವಾ US ಕಾರ್ ಎಂಚೊಂದು ರಿವ್ಯೂಸ್ ಮನ್ಪಲೆಂದು. ಸೊ ಇನ್ನಿತ ವಿಡಿಯೋ ಒಂಚೂರು ರಿಲೇಟೆಡ್ ನಿಗಲೆ ಕಾರ್ಡ್ ಬಗ್ಗೆ ಇಂಟ್ರೆಸ್ಟ್ ಇತ್ತು. ನಾನು ನಿಗಲೆ ಈ ವಿಡಿಯೋ ಮಸ್ತ್ ಇಷ್ಟ ಆಪುಂಡು. ಸೊ ಎಂಗಲ್ತು ಕಾ ಓ ಪ್ಲೇಸ್ ಪೋಂದಿಲ್ಲ ಅಂದು ಅಂಚನೆ ಕುಡರೈನ ಚಾನಲ್ಗೆ ಸ್ವಾಗತ ಪನಂದು ಈ ವಿಡಿಯೋ ಶುರು ಮಾಡ್ಬೋದಾ? ವೀಕ್ಷಕರೇ, ಎಂಕುಲಿತ ಈ ಜಾಗಕ್ಕೆ ಬೈದ. ಸೊ ನಿಗಲ್ ಗೆಸ್ ಬಂದರೆ ಕರೆಕ್ಟ್. ಎಂಕುಲು ಕಾರ್ ವಾಶಿಗೆ ಬೈದಾವೆ. ಪಂಡ ಒಂದು ಮ್ಯಾನ್ಯಲ್ ಕಾರ್ ವಾಶ್ ನಮಕ್ ಆಪ್ಷನ್ಸ್ ಇಪ್ಪುಂಡು. ಓ ಟೈಪ್ ಸ್ಪ್ರೇ ಮಾತ್ರ ಯೂಸ್ ಮನ್ಪಡು. ಯಾನಿಗಲ ಎಂಟೈರ್ ಪ್ರಾಸೆಸ್ ವೀಡಿಯೋ ಮಂತಂದಲ್ಲೇ. ಸೊ ಎಂಗೊಂದು ಬರ್ಪನ್ ಪಡ ಒಂಥರ ರಿಲ್ಯಾಕ್ಸೇಷನ್ ಲೆಕ್ಕ ಆಪಣ ಅವೇ ಮಸ್ತ್ ಗಮ್ಮತ್ ಆಪಣ. ಪಂಡ ಟೈಮ್ ಲಿಮಿಟ್ ಇಪ್ಪುಂಡು. ಆತ ಟೈಮ್ ಬಿಡು ಎಂಕುಲು ಏತ್ ಫಾಸ್ಟ್ ಆದ ಏತ್ ಎಡಿಡ್ ಮನ್ಪಂದು. ಸೊ ಎಂಕುಲಿತೆ ಬೇಸ್ ಏರಿಯಾಗೆ ಬಾಯ್ದ. ಬೇಸ್ ಏರಿಯಾ ಪಂಡ ಬತ್ತದಿದೆ ಕಾರ್ ಉಂಟದ ಒಂಜಿ ಇಂಚ ಸ್ಲಾಟ್ಸ್ ಕೊಡ್ದು ಬಿಡ್ತಾರೆ ಎಂಕಲೆಗ್. ಒಂದು ಪ್ರೈಸ್ ಸೆಲೆಕ್ಷನ್ಸ್ ಅವೆ ತುಲೆ $2 ಪಾಣ ನಮಕ್ 4 ನಿಮಿಷ ಸಿಕ್ಕಲು. ಪಂಡ ಒಂಜಿ 150 ರೂಪೀಸ್ಗೆ 4 ನಿಮಿಷದ ತೆಂಗಲು ಕ್ಲೀನ್ ಮಾಡ್ಕೊಳ್ಳಿ. ವಾಷಿಂಗ್ ಇನ್ಸ್ಟ್ರಕ್ಷನ್ಸ್ ಉಂಟು ಮೂಲು ಎಂಚಿನ ಮಾತಾಂದ ಐದು ಸ್ಟಾಪ್ ಉಂಟು, ಫ್ರೀ ಸೋಕ್ ಉಂಟು, ಇಂಜಿನ್ ಟೈರ್ ಕ್ಲೀನರ್ ಉಂಟು, ಬೊಕ್ಕ ಹೈ ಪ್ರೆಷರ್ ರೇಂಜ್ ಉಂಟು, ಫೋಮಿಂಗ್ ಬ್ರಷ್ ಉಂಟು. ಸೊ ಒಂದು ತುಲೆ ನೆಟ್ ಎಂಕುಲ್ ಕಾಸು ಪಾದ್ರೆ ಮುಲ್ಪ ನೆತ್ತವಲಾಯಿ ಕಾಸು ಪಾಡ್ದು ಬಿಡೋದು. ಪಕ್ಕ ಇಂಚ ನಮ್ಮ ನಾಬನ್ ಟರ್ನ್ ಮಂತ್ನಾಂಡು ಒಡಿಬೋರ್ಡ್ ಅಂಚ. ಸೊ ಮಸ್ತ್ ಆಪ್ಷನ್ಸ್ ಉಂಟು ರಿಂಗ್ಸ್ ಮಾತ. ಸೊ ತೂಕ ನಮ್ಮ ಯಾರಿಗಲೇ ಪ್ರಾಸೆಸ್ ತೋಚ್ಪವೆ ಇಂಚ ಅಂದು. ಸೊ ನೆಟ್ ತುಲೆ ಒಂದು ಇಂಚದೆತ್ತಂದು ಬೊಕ್ಕ ಆಯ್ತು ಯೂಸ್ ಮಾಡ್ತಾರೆ ನಮಕ್. ಸೊ ಎಂಕಲ್ ದಾದ ಮಂತ ಪಂಡ ಫಸ್ಟ್ಗೂ ಇಡೀ ರೀನ್ಸ್ ಮಂತ ಅವೇ ಪಣ ಒಂಚೂರು ಚಂಡಿ ಮಂತದ ಆಯ್ತಾ ಮೇಲ್ ಮೇಲೆ ಧೂಳು ಮಾತದೆಪ್ಪರೆ. ಫಸ್ಟ್ ಸ್ಟೆಪ್ ಎಂಕುಲು ಅವು ಮಂತ ಅವು ಆಯ್ಬೇಕ. ಸೆಕೆಂಡ್ ಎಂಕುಲು ತುಲೆ ಫೋಮ್ ಪಾಡ್ಯ. ಸೊ ಫುಲ್ ಫೋಮ್ ಪಾಡ್ದು ನನ್ನ ಎಂಕಲಿಗೆ ಟೈಮರ್ ರನ್ ಆವಂದಿಜ್ಜಿ. ಸೊ ಐದು ಟೈಮ್ ಮುಗಿಡು ಫೋಮ್ ಪಾಡ್ದು ಬಿಡಿಯತ್ತೆ. ನಾನು ಆರಾಮಡ್ ಎಂಕಲೆ ಈ ಫೋಮನ್ನು ದೆಕ್ಕೊಲಿ. ಸೊ ಎಂಕುಲ್ ದಾಯ ಆಟೋಮ್ಯಾಟಿಕ್ ಪೋಪುಚ್ಚ ಪಂಡ ಐಟಿಂಚ ಮೈಕ್ರೋ ಸ್ಕ್ರ್ಯಾಚಸ್ ಬರ್ಪುಡಿಗೆ ಅವು ಬ್ಲ್ಯಾಕ್ ಆರತ್ತೆ ಅಂಚಾಯ್ತು ತೋಜನ್ ಪಂಡದು ಎಂಕುಲು ಒಂದೊಂದರ ಫನ್ ಎಕ್ಸ್ಪೀರಿಯನ್ಸ್ ಆಪಣ. ಈಗ ಎಂಕುಲು ಬದ್ರೆ ಇಂಚ ಕಾರ್ಡ್ ವಾಶ್ ಮನ್ಪ. ಇದೆಂಕಲ್ಲ ಫೋಮಿಂಗ್ ಪ್ರಾಸೆಸ್ ಕಂಪ್ಲೀಟ್ ಆಂಡು ಇತ್ತುಲೆ ಎಲ್ಲ ಲೊರಿದುಂಡು ಒಂಚೂರು ಫೋಮ್. ಬಟ್ ಇದೆಂಕಲ್ ನೆಕ್ಸ್ಟ್ ರೀನ್ಸ್ ಮನ್ಪಾವೆ ಅಪ್ಪಗ ನೊರೆತ ಮಾತ್ರ ಇಂಚು ನೀರು ಪೋದು ಬಿಟ್ಬಿಡು. ಅವು ಟೈಮರ್ ಬೇಸ್ಡ್ ಆವೆ. ಸೊ ಎಂಕಲೆ ಫಾಸ್ಟ್ ಆದ್ ಮನ್ಬೋದು, ಮಸ್ತ್ ಫಾಸ್ಟ್ ಆದ.
initial wash andu boka inkulu foam paadavindekya so kure madu pondu boka starting donchi initial surfacing adu but inkulu itte avin dry man podade ponaga ichina boka sun inchu mark badadu inchu round color apunade aikoskara inkulu itte dry man pari pondilla so dry man panaga inkulu aikonji gel use man va item itonji gel based panda boka incha मस्त क्लीन बघा शाइनी सर्फेस इक्कुनते आयकोस्कर सो तुका इतर ನಮ್ಮ ನೆಕ್ಸ್ಟ್ ಸೆಷನ್ ಪೋಂದಲ್ಲ इनी सैटरडे ते 5 मस जन बैदेरो इजना यूजुअली खाली पुनमुल्पा सो ಎಂಕುಲಿತೆ ಎಕಡೆ ಜೆಲ್ ಪಾಡನ್ ಬಣಿದೆ ಜೆಲ್ ಅತ್ತ ಆಕ್ಚುಲಿ ವ್ಯಾಕ್ಸ್ ಪಾಡನು ಸೊ ವ್ಯಾಕ್ಸ್ ಪಾಡ್ದು ಒಂಚು ಶೈನಿಂಗ್ ಲೆಕ್ಕ ಬರ್ರೆಗ್ ಅವು ಎಂಕಲ ಫೈನಲ್ ಸ್ಟೆಪ್ ವ್ಯಾಕ್ಸ್ ಡಿಂಚ ಸ್ಪ್ರೇ ಮಂತದು ಒಚ್ಚದು ಬಿಡ್ಪುನ ಸೊ ಅಡಿಗೆ ಸ್ಟೆಪ್ ಅನ್ ಬಲೆಗೆ ಬತ್ತಿ ಕುಳ್ಳಿ ಎಂಕುಲ್ ರೀನ್ಸ್ ಮನ್ಪ ಬೊಕ ಇಂಚ ಫೋಮ್ ಪಾಡ್ವಾ ಬೊಕ ಕೂಡ ರೀನ್ಸ್ ಮನ್ಪ ಬೊಕ ವ್ಯಾಕ್ಸ್ ಪಾಡ್ದವೇನು ಡ್ರೈ ಮನ್ಪ ಬೊಕ ವ್ಯಾಕ್ಸ್ ಪಾಡ್ದು ಕಂಪ್ಲೀಟ್ ಮನ್ಪ ಉನ್ನೆಂಕಲು ಮಸ್ತ್ ಈಸಿ ಸ್ಟೆಪ್ ಅನ್ನೋಲಿ ಕೆಲವ್ರು ಮಾತ್ರ ನಲ್ಲ ಐಟ ಆಪ್ಷನ್ಸ್ ಉಂಟು ಅವೇನು ಮಾತು ಎಕ್ಸ್ಪ್ಲೋರ್ ಮಾಡ್ಪಿರು ಎಂಕಲಗೆ ಇನ್ನೊಂದು ಈತ ಯಾವ ಪಣ ಮಸ್ತ್ ಕ್ಲೀನ್ ಆಪುಂಡು ಬೊಕ ಕಾಸ್ಟ್ ಬರ್ತದುಂಡತೆ ಮಸ್ತ್ ಚೀಪ್ ಅಂದ ಎನ್ನೋಡು ಲೈಕ್ ಇಂಕ ಓವರ್ ಆಲ್ ಪ್ರಾಸೆಸ್ಗಿತ್ತೆ ಮುಲು ಆಟೋಮ್ಯಾಟಿಕ್ಲಿ ಮಸ್ತ್ ಚೀಪೇ ಕಾಸ್ಟ್ ದಾಲ ಕಾಸ್ಟ್ಲಿ ಏನೊಂಜಿ ಕಂಪೇರ್ ಟು ಅದರ್ ಐಟಮ್ಸ್ ಬಟ್ ನೆಕ್ ಓವರ್ ಆಲ್ ಇಂಕು ಸ್ಪೆಂಡ್ ಮಂತ ಒಂಜಿ $10 ಮುಟ ಅಂದೆ ಪನೋಲಿ ಪಣ ಒಂಜಿ ₹80 ಪಣ ಎಂಕುಲೇ ಕಾರ್ ದೆಕ್ಕು ನಾಡಲ್ಲ ₹80 ಮುಟ ಆಪುಡು ಬಟ್ ಸ್ಟಿಲ್ ಎಂಕಲೆಗೆ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಡ್ಡ ಆಪುಂಡು ಬತ್ತದು ಒಂಜಿ ಟೈಮರ್ ಬೇಸ್ಡ್ ಫನ್ ಪ್ಲಸ್ ಸ್ಕ್ರಾಚಸ್ ಕಮ್ಮಿ ಆಪುಂಡು ಕಂಪೇರ್ ಟು ಆಟೋ ವಾಶ್ ತಪ್ಪಣ ಮೈನ್ಯೂಟ್ ಸ್ಕ್ರಾಚಸ್ ಬರ್ಪುಂಡು ಗೇಜಿನ ಈ ವಿಡಿಯೋ ಇಡೀ ಮುಕ್ತಾಯ ಒಂದೊಂದು ವೀಕ್ಷಕರೇ ನಿಮಗೆ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪಲಿ ಸಬ್ಸ್ಕ್ರೈಬ್ ಮನ್ಪಲಿ ಶೇರ್ ಮನ್ಪಲಿ ಪನ್ನೊಂದು ಯಾನಿಗಲು ಸಿಕ್ಕುವೆ ಬರ್ಪಿವಾರ ಅದು ಮಾತ್ರ ಇಲ್ಲ ಧನ್ಯವಾದ.